Back to our YouTube channel. Vinny, come here. ಇದಾನೆ ವಿನ್ನಿ ತುದು ಜರ ತನಕ್ಲು. ಜನರೇ ಬನ್ನಿ ಬನ್ನಿ, ಬನ್ನಿ ಬನ್ನಿ ಜನ. Hi hi. ಒಂದುಲ್ಲೆ ಮರ್ಲು ಕಟ್ಟವು. भीगी भीगी सड़कों पे मैं तेरा इंतजार. ಹಾಯ್ ಗಾಯ್ಸ್. ಎಂಕ್ಲೆ ನೀ ಅಜ್ಜಿಲಡೆ ಪೋಂದುಲ್ಲ. ಯಾನು, ವಿನ್ನಿ, ಅಮ್ಮ, ಪಪ್ಪ ಪೋತೇರು ಕೋಡೆ. ಎಂಕ್ಲಲ್ಪ ಪೋದು ಮೀನ್ ಮಾತ ಪಚ್ಚಿರು. ಮೀನು ಉಂಡಾ? ಚಿಕ್ಕ ಬಂದಿರು ಬಲ ಬಲ. ಎಂಕ್ಲ ದಾದ ಗೊತ್ತುಂಡೆ, ಬೆಂಗ್ಳೂರಲ್ಲಿ ಬೆಲಕ ಯಾವಂತ ನಾನು ಇತ್ತೆ ಆಪುಜಿ. ಮರ ಕಡ್ತದ ಇಚ್ಚಿ, ಹಾಂ, ಮರ ಮಾತ ಕಡ್ತದತ್ತ. ಉಪ್ಪು ಐಕ್ ಅಜ್ಜಿಲಡೆ ಪೋದು ಪೆಲಕ್ಕಾಯಿ ಮಾತ ಉಪ್ಪಡ ಚಿಲ್ಲಾಡರೆ ಕೊಂದಾರೆ ಪೊಪ್ಪುನೆ. ಅಂಚ ಪೊಪ್ಪ ಮಾತ್ರ ಅತ್ತ ಪೊತ್ತುನೆ. ಅಂಚ ಎಂಕ್ಲಲ ಪೊಪ್ಪುನೇನು ಜಾಲಿ ಮನ್ಪೇರೆ. ಒಂಜಿ ವರ್ಷ ಬತ್ತುಂಡು ಇತ್ತೆ ಅಮ್ಮ ಬರ್ಪೇರೆ. ಎಂಕ್ಲ ಪೋಪು ಲೈಟ್ ಚೇರು ಹ್ಞೂ ನೋದುದಿ. ಒಂದು ವೇಳೆ ಓವರ್ ಆಕ್ಟಿಂಗ್ ಮಲ್ತಂದಂಡ ಈ ಜೋಕುಲ ಕೈಟೆ ಪೆಡ್ತೀನಿ ಸೈಪ ಚಾಯ್ಸ್ ನಿನ್ನ. ನನಗೆ ಕಿರ್ಪನ ಬರ್ಸ ಗೈಸ್ ಖಾಲಿ. ಅಂಚ ಮರದ ದಾದನ ಬೂರ್ನ ದಾದ ಬುರ್ರು ಕೋಲು ಬೂರ್ನೆಗೆ ಬಿ ಧೈರ್ಯನೇ ಇಜ್ಜಲೆಗ್ ಚೂರ್ಲ ತೋಜು ನನಗೆ ತೋಜು. ದೊಂಬುನ ಬರ್ತದ. ಮೊಬೈಲ್ ಚಂಡಿ ಅವನು ನಾನು ವಿಡಿಯೋ ಅನ್ಕೊಂಡಿಲ್ಲ. ಪ್ರತಿಭೆ. ಪ್ರತಿಭೆ ಗೈಸ್, ಚಾರ್ಜ್ ಇತ್ತು 48 ಇಪ್ಪುನೆ ಅಂದ್ರೆ ಬ್ಲಾಗ್ ಮನ್ಪು ನಲ್ಪ ನಿನ್ನತ ಅಲ್ಲಿ ಕೊರ್ಪುಜಲ್ ಮೊಬೈಲ್ ಬ್ಲಾಗ್ ಅನ್ಪೇರೆ. ಅಲ್ಲಿ ಆಪುಜಿಗೆ ಕೊಟ್ಟು ಮೊಬೈಲ್ ಅಲ್ಲ ಗೈಸ್. ಎಂಕ್ಲ ಪೋಂದುಲ್ಲ, ಅಮ್ಮ ಬತ್ತೇರು. ಎಂಕ್ಲ ಟೈಗ್ ಬುಲಿಪುನ ಎದೆ ಮುಟ್ಟಕ್ಕೆ. ಅವು ಯಾನ್ ಬಚ್ಚಿನ ಆಯ್ತಾ? ಅಮ್ಮ ಬರ್ಪುಜೇರು ತುಲೆ ಅವಳು ಇಲ್ಲಿ. ಬರ್ಸನೆ. ಬರ್ಸ. ನಾವು ಹೋಗುದು ಗೈಸ್. ಅಮ್ಮ ಬಂದ್ರು, ಹಾಯ್ ಮಾಡಿ. ಮಿಯಾಮಿ ಮಾಮಿಲ ಬೈದರಾ? ದೀಪ ದೀಪ ಅರ್ಜೆಂಟ್ ಡುಲ್ಲೇರಮ್ಮ. ಒಂಜಿ ಏಪಲ್ ಬ್ಲಾಗ್ ಚೂರ್ಲ ಪಾತೆರು ಚೀರ ಪಾತೆರು. ಹಾ, ಪ್ರಮಿಲಕ್ಕ, ಪ್ರಮಿಲಕ್ಕ ಬರೋದಿಲ್ಲೇರ್ ಸರ್ ಅಂಗಡಿಗೆ. ನಾಯಿ ಪಿರವಕ್ಕ. ಸರ್ ಅಂಗಡಿಗೆ ಬರೋದಿಲ್ಲೇರು. ಗೈಸ್, ಅಕ್ಕ ನೋಡಿ, ಅಕ್ಕ ಎಂತದ ಬಗ್ಗೆ ತಂದ್ರು. ದೊಡ್ಡ ತುಲೆ ತುಲೆ. ಜನಲುಲ್ಲೇರು ಅಕ್ಕಗ್. ರಾಜು ಬಾಯ್. ಅಕ್ಕನ ಜಾಗ್ರತೆ ಇಲ್ಲಡಿಲ್ಲ ತಂಪೋಲ. ಅದೇ. ಅವಳೊಂದು ಪುಂಜು. ಪ್ಲೇ. ಆಗಿ ಹುಟ್ಟಿರೋದೇ ನನ್ ತಪ್ಪ. ಹೋದಲ್ಲಿ ಬಂದಲ್ಲಿ ಎಲ್ಲ ಪ್ರಪೋಸ್ ಮಾಡ್ತಾರೆ. ಒಪ್ಕೊಂಡಿಲ್ಲ ಅಂದ್ರೆ ಸೂಸೈಡ್ ಮಾಡ್ಕೊಂತೀನಿ ಅಂತ ಎದುರಿಸ್ತಾರೆ. ಅಕ್ಲ ಜಾಸ್ತಿ ಅಂದ ಓವರ್ ಅಂದ ಅಕ್ಲ. ಓಕೆ, ಬಾಯ್ ಬಾಯ್. ಬಾಯ್, ಬೇಗ ಅರ್ಪೆ. ಬಾಯ್. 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 ಪೋಂದುಲ್ಲ ದೊಂಬು ಯಾಕೆ ಬರ್ಸತ್ತುಂಡು ಆಗಲ್ದೂಲೆ. ಹಾಂ, ಪಚ್ಚುಂಡು ಗಂಟೆ ಪತ್ತೊಂಜರೆ ನಂದು ಪತ್ತೊಂಜರೆ. ಬೇಡ. ಹಾ, ಕೊಡಂಗಾಯ್ತು ಮೋಲಿ. ಹಾ ಹಾ, ಹಾಗೆ ಬರ್ಪಣ್ಣ, ಬನ್ನಿ ಹೋಗುದು. ಪ್ರಾಣಕಾಂತ ಅವಳು ತೋಳ ಪ್ರಾಣಕಾಂತ. ಸಿಂಕ್ಲ ಎತ್ತಿಯ ಅಮ್ಮ ಕೋಲಾರು ಬಲ್ಲೆಂಚಿನ ಎಂಕ್ಲ ನಾವು ಊರು ಗೈಸ್, ಊರು ಕೊಡಂಗಾಯಿ, ಕೊಡಂಗಾಯಿ. ಭತ್ತ ಭತ್ತ. ಆ ಭತ್ತ ಎದುರು ಬಲ್ಲೆ. ಪಕ್ಕಡೆ ಪಕ್ಕಡೆ. ಹೋದು ತಿಕ್ಕುವಾಗ ಚಾರ್ಜ್ ಇಜ್ಜಿ. ಭತ್ತ ಭತ್ತ. ಗೈಸ್, ರೋಡ್ ತೂಲಿಕ್ಕೆ ಅಮ್ಮ ಅವನಲ್ಲಿ ಏಬೋ. ಯಪ್ಪ, ನಾವು ಬಂದ್ವಿ. ಮೀನುಂಟು ಗೈಸ್, ಮೀನುಂಟು, ನೀರ್ಲುಂಡು ನೀರ್ಲುಂಡು. ಪ್ರಸಂಗ ಭಾರಿ ಲೇಕುಪ್ಪುಡು ಪೊಯ್ಕಲ ಉಲೈ ಚೌಕಿ ಹೋದಂತ ಪ್ರಸಾದ ತೊಲ್ಕ. ಚೇಂಜ್ ಆಯ್ನಿ ರಕ್ಕಸೀರ್ ನಮೋನೆ ವಿಠಲ ಶೇಖರ ರಾಜ ಕೋಲಾರ್. ಮಾತೆರೆಗ್ಲ ಸೊಲ್ಮೆಲು ಆವಡು ದೇವರ ಈತ್ ಮಲ್ತಿನ ಪುಣ್ಯ. ಸನ್ಮಾನ ಮಲ್ಬರ್ ಬೈತಿನಿ ದಿಲ ಅವಳು. ಗೈಸ್, ತೂಲೆ ಮುಲ್ಪ ಪೆಲಕಾಯಿ ಎಜತ್ತು. ನನ್ನ ಜೀವನದಲ್ಲಿ ಇಲ್ಲಿವರೆಗೂ ಎಂತೆಂತ ಪ್ರೇತಗಳನ್ನು ನೋಡಿದ್ದೇನೆ, ಆದರೆ ಈ ತರ ಆಕ್ಟಿಂಗ್ ಮಾಡುವ ಪ್ರೇತವನ್ನು ನಾನೆಲ್ಲಿ ಸಹ ನೋಡಿದ್ದೇನೆ. ಓ ಉಂದಿಯೇರು. ಏನೊಂದು ಜವನೆ ಬಾರಿ ಪೊರ್ಲುಲ್ಲೆ, ಒಂಜಿ ಪೇರ್ಗುಡದಲ್ಲ. ಯಾಮೂಲೆ ಅವಡಿಯ ಏರಗಾವಿಯ ಕಿರಿಕಿರಿ ಒಂದು ರಗಾಲೆ ಕಣ್ಣು ತಂಪು. ಪಲ್ಲೆ ಅದನ್ನು ಪಲ್ಲೆ ಈರತ್ತ ಪೆಲಕಾಯಿ ಜಪ್ಪುನೆ. ಹಾ, ಎನ್ಪ್ಲೆ ಮತ್ತೆ ಒನ್ಪ್ಲೆ ಈರ ಎನ್ಪ್ಲೆ ಚಿಕ್ಕ ಒನ್ಪ್ಲೆ ಅದು ಮೂರು. ಹಾಂ, ಒಪ್ಪ ಅನ್ಪ್ಲೆ. ಪೊರ್ಲಿ. ಅಡರ್ ಆನಂದ್. ಮೀದಾನೆ ಪಂಜಿದ ಗುರ್ಲೆ ಮೂಲು ಮೀ ತೂಪಿಲ ಕಜ್ಜಿ ಮೇನಲ ಗಿಲಿ ಗಿಲಿ ಶುರು ಆತಂಡು. ಸ್ವಲ್ಪ ಡಿಪ್ರೆಷನ್ ಅಲ್ಲಿ ಇದ್ದೀನಿ, ಸೀರಿಯಸ್ ಆಗಿ ನಾನು ಡಿಪ್ರೆಷನ್ ಅಲ್ಲಿ ಇದ್ದೀನಿ. ನನಗೆ ಆಗ್ತಾ ಇಲ್ಲ ಇದಕ್ಕೆ ಒಂಥರ. ಆನ್ ದಾಯ ಐತೆ ಬಿಳಿಪೋ on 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 on. ಎಂದೆಲ್ಲ ಸ್ಟಾರ್ಟ್. ಅಮ್ಮ ಅಮ್ಮದೆತ್ತ ಅಮ್ಮ ಅಮ್ಮದೆತ್ತನೆ ಜಾಸ್ತಿ ತಿಂದನೆ. ಓ ಧರ್ಮ ಗುಣ ಸುಂಡಲ್ಪ ರಾಡಿಲ್ಲ ರೀ, ಇಡೀ ಊರುಡಿರ ಬಟಲ್ ಬರ್ತಾರೆ. ದಾದಾ. ಅರ್ಧ ಬಂದು. ಹೌದು. ಅಲ್ಲ, ನಂಚಿಗೆ. ಆಡಿ. ವಿನ್ನಿದೆ ತುಂಬ ತಂದು ವಿನ್ನಿಗೆ ಪೆಟ್ಟು ತಿಕ್ಕದಂತೆ. ಈ ಸೋಪು ಸೋಪು ತೂಕ ಈ ರೋಡ್ ಅಮ್ಮ ಕಟ್. ಅಲ್ಲನೇ ಎರಡು ಒಂಜಿ ರಂಜು. ಏ ತುಂಡುದಿ ವಿನ್ನಿ. ಬಾಬಾ. ಅಂದ ಪೈಪೋಟಿ ಮಗಲ ಅಪ್ಪೇನ ಬರ್ಸ ಬರ್ಸ. ಅಮ್ಮ ಕತ್ತೆ ವಿನ್ನಿ. ಆವತ್ತು ಇವರ ಮುಖದಲ್ಲಿ ಒಂದು ತೇಜಸ್ಸನ್ನು ನೋಡಿದೆ, ಏನನ್ನು ಸಾಧಿಸಿರೋ ಸಂತೋಷ. ಗೈಸ್, ಎಂಕ್ಲ ಮೀನುಂಡ ತೂಯರೆ. ಮೀನು ಉಂಡು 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 ಅವನ್ನಾಗ ತೂಯಿ. ತುಲಿ ನೆಟ್ಟು ನೀಜ್ಜಿ ಗೈಸ್, ನೀರುಡು ಮೀನು ಅಲ್ಲ ಮಂಡೆ ಇಪ್ಪುನು. ಉಂಡುಯಾ ಎಕಡಿ? ಜಪ್ಪು ಮೂಲು ಮೂಲು ಮಾತ ಜಪ್ಪು ಅಂಚೋತಿ ಅಲ್ಲಗೊಂಜಿ ಮೀನುದ ಮರ್ಲು ಗೈಸ್. ನಿಕ್ಲು ನಿಕ್ಲು ತೂತು ಜರತ ಅಪ್ಪಗೆ ಎಂಕ್ಲೆಲ್ಲ ಮೀನು ಇತ್ತಿಂದು ಮಲ್ ಕಾಸು ಕೊರ್ದು ಕೊಂತುನೆ ಐನು ನೀರು ಚೇಂಜ್ ಮನ್ಪಂದೆ ಅವು ಸೈತದೆ. ಅವು ಬೋರ್ಚಿ, ಅವು ಬೋರ್ಚಿ. ಮಿನಿ ವ್ಲಾಗರ್ ತೂತೇನೆ ಇನ್ಸ್ಟಾಡ್. ಅವು ಬೋರ್ಚಿ. ಓಲು ನೀರಟ್ಟು ಮೀನು ಹತ್ತದ ತೋಜೋನು. ಏನಕ್ಕ ನಂಚನೆ ಶಾರ್ಪ್ ಪಪ್ಪ ಪನ್ನೆ ಮೀನು ಬರ್ತದೆ ಕೊರ್ಪೆ ಬಲ ಅಂದು. ಟೈಮ್ ಅಂದ್ರೆ ಎಲ್ಲೆಲ್ಲ ಕಾಲೇಜ್ ನಂಚೆ ಪೋಪು. ಎಲ್ಲಿಗೆ ನೀವು ಅಕ್ಲ ಅಲ್ಪ ಪೆಲಕ್ಕಾಯಿ ಜೊತೆ ಒಂದು ಪರಂದು ಪೆಲಕ್ಕಾಯಿ ಕೊಂಡೊಯ್ರೆ ಆಲೆಗೊಂಜಿ ಮೀನುಲ ಕುಕ್ಕುಲ. ಮೀನು ಪುಚ್ಚೆ ನಾಯಿ ಕುಕ್ಕು ಮಾತ. ನನ್ನ ಪೋಪುನ ಎಂಕ್ಲೆಲ್ಲಾಡು ಪಾಪ ಮೀನಿಗಾಗಿ ಬೇಸತ್ತ. ಗೈಸ್, ಅಂದು ಗೈಸ್, ಮೀನು ಉಂಡಾವೆ. ದಿನಟಿ ಪೋಪುನೆ ಪೋಪುನೆ ತೋಜುಂಡ ನೀರು ತೋಜು ಜವ ಅಂದ ಮೀನು. ಪೋಯಾ. ನಾವು ಮಾಮಿ ಬಾಯ್. ಕನ್ನಡಕ ಮೂಲ ಮಾಮಿ ಬರ್ಪೆ. ಬಾಯ್. ಮಾಮಿ ಬಾಯ್. ಗೈಸ್, ಎಂಕ್ಲ ಪೋಪುನೆ ಉಳಿತು ಪೋಪುನು ಗೈಸ್. ಬರ್ತೊಂದು ಬರ್ತೊಂದು ಅಮ್ಮ ಬರ್ತೊಂದು ಬರೋಂದಿಲ್ಲೇರು ಪಪ್ಪ ಪೋಂದಿಲ್ಲೇರು. ನೆಟ್ವರ್ಕ್ ಇಜ್ಜಿ ಮುಲ್ಪ. ಅಂದು ಒಂದು ನೆಟ್ವರ್ಕ್ ಇಜ್ಜಿ. ಚೂರ್ಲ ಇಜ್ಜಿ ನೆಟ್ವರ್ಕ್. ಹಾಂ, ಉಂಡು ಉಂಡು. ಯಾನಿನಿ ಒಂಜಿ ವೀಡಿಯೋ ಅಪ್ಲೋಡ್ ಮನ್ಪೊಂಡು ಇತ್ತೆ ನರ್ತೆ ಬೆಜಿಪುನ ಮತ್ತು ನೆಟ್ವರ್ಕ್ ಇಲ್ಲ ಇವು. ಫೋನಿಗೆ ಹೋಗ್ಬುಚ್ಚಿ ಒಳ್ಳೆ ನಾಯಿ. ನಾಯಿ ನಾಯಿ ಪನ್ನಗ ಟೈಗುನ ನೆನಪಂಡು.